ಸೊ ವೀಕ್ಷಕರೇ ತುಲೆ ಮದುವೆ ಅಣ್ಣ ಈ ನಮ್ಮನೆ ಮಾತ್ರ ಟೆನ್ಷನ್ ಕೋರ್ಪೇರು ಸೊ ಐಕೆ ಮಾಡೋದು ನಮ್ಮನ್ನೆಲ್ಲ ಸ್ಟಿಲ್ ಬ್ಯಾಚುಲರ್ ಆದಿಲ್ಲ ಬಟ್ ಏಜ್ ಇದೆಲ್ಲ ಜಾಸ್ತಿ ಆಗ್ತದೆ ಕಮ್ಮಿ ಇಲ್ಲ ಸೊ ಬಟ್ ಸ್ಟಿಲ್ ನಮ್ಮ ಜಡ್ಜಸ್ಗೆ ಎಂಚಾಂಡು ಕೆಣ್ಗಾವಲೆ ಫಸ್ಟ್ ಆಫ್ ಆಲ್ ಶಿವದೂತ್ ಸರ್ ಕಾನ್ಸೆಪ್ಟ್ ಭಾರಿ ಲೈಕ್ ಆತಂಡೆ ಪರ್ಫಾರ್ಮೆನ್ಸ್ ಸೂಪರ್ ಮಾಮಿನ ರೋಲ್ ಇನ್ಫ್ಯಾಕ್ಟ್ ಯುವರ್ ರೋಲ್ ಬೋತ್ ಮುಜ್ಜನದೆಲ್ಲ ಭಾರಿ ಲೈಕ್ ಆತಂಡೆ ಸ್ಪೆಷಲಿ ಅತ್ತ ಇಂಜಿನ ಬಂಡ ಎಂತು ಇನ್ನೇನು ಮಟ್ಟಿಗೆ ಆ ಬಿಗಿನಿಂಗ್ ರಡ್ಡು ಜನ ಸೊಳ್ಳೆ ಪತ್ತನದ ಬ್ಯಾಟಲ್ ಅಂದುಲ ಯೂಸ್ ಮಾಡ್ತಾರೆ ದ್ಯಾಟ್ ಪ್ರಾಪರ್ಟೀಸ್ ಐನೊಂಜಿ ಭಾರಿ ಶೋ ಕೂಡ ಯೂಸ್ ಮಾಡ್ತಾರೆ ಮಾತ್ರ ಮಸ್ತ್ ಜನಕ್ಕೆ ಒಂಜಿ ರಿಯಲ್ ಅವ್ರು ಅಡ್ಡೆಲ್ಲ ತೂಯಾರ ಒಂಜೆ ಲೆಕ್ಕ ಉಂಡು ಬುಕ್ ಇನ್ನೊಂದಿತ್ತೆ ಬೇರೆ ಪ್ರೆಗ್ನೆಂಟ್ ಬಂಡ ಬುಕ್ ಶಟ್ಲ್ಕ್ ಹೋಗ ಇನ್ನು ಬುಕ್ ಇನ್ನು ಬ್ಯಾಲೆನ್ಸ್ ಮಾಡ್ತಾರೆ ಡಯಲಾಗ್ ವೆರಿ ಗುಡ್ ವೆರಿ ಟ್ಯಾಲೆಂಟೆಡ್ ಒನ್ ಆ್ಯಂಡ್ ಆರ್ ದೊಡ್ಡನ ಪರ್ಫಾರ್ಮೆನ್ಸ್ ಬ್ಯೂಟಿಫುಲ್ ಐಶ್ವರ್ಯ ರಾಯಿ ಓಕೆ ಆ್ಯಂಡ್ ಟೋಟಲ್ ಕಾನ್ಸೆಪ್ಟ್ ಹೆಂಗೆ ಇಷ್ಟ ಅಂಡು ಸ್ಪೀಡ್ ಇತ್ತಂಡು ಮಾತೆಲ್ಲ ಲಾಯ್ಕ್ ಇತ್ತಂಡು ಆ್ಯಂಡ್ ಐ ವಿಶ್ ಯು ಆಲ್ ದ ಬೆಸ್ಟ್ ಲಾಸ್ಟ್ ಕೊಂಚ ಶೆಟ್ರೆ ಅಂತ ಬಣ್ಣೀರು ಬೇರೆ ಶಿವಚರಣ್ ಶೆಟ್ರೆ ಶಿವಧನ್ ಶೆಟ್ರೆ ಅವೊಂದು ಕನ್ಫ್ಯೂಷನ್ ಇತ್ತು ನನಗೆ ಇನ್ನೊಂದು ಕ್ಲಾರಿಫೈ ಮಾಡ್ತಾರೆ ಇರ್ತೀನಿ ಅವಳು ಕೂಡ ರೂಪೇಶ್ ಶೆಟ್ಟಿ ಆ್ಯಂಡ್ ನಿಕ್ಲು ಮ್ಯೂಸಿಕ್ ದ ಪಂಚ್ ಉಂಡತೆ ಐನ್ ಮಸ್ತ್ ಯೂಸ್ ಮಾಡ್ತಾರೆ ಮ್ಯೂಸಿಕ್ ಓಲೋಲ್ ಬೋರ್ಡು ನಿಕ್ಲಿಗ ಪಂಚಸ್ ಉಂಡತ ಐನು ನಿಕ್ಲು ಇತ್ತ ಬತ್ತನ ಮಾತವ ಪರ್ಫಾರ್ಮೆನ್ಸ್ ನಿಕ್ಲ ಇನ್ನು ಕರೆಕ್ಟಾಗಿ ಯೂಸ್ ಮಾಡ್ತಾರೆ ಆ ಬೂರ್ನ ಅವಳು ಓಲ್ ಬೋರ್ಡು ಅಲ್ಪ ಮಾತು ಪರ್ಫೆಕ್ಟ್ ಆಗಿ ಯೂಸ್ ಮಾಡ್ತಾರೆ ಆ್ಯಂಡ್ ಐ ವಿಶ್ ಯು ಆಲ್ ದ ಬೆಸ್ಟ್ ಓಕೆ ನೆಕ್ಸ್ಟ್ ನಿಕ್ಲು ಈ ಮೆನ್ಷನ್ ಮಾಡ್ತೀನಿ ಅಂಚಿನ ಡಾಕ್ಟರ್ ಶಿವಚರಣ್ ಶೆಟ್ಟಿ ರೂಪೇಶ್ ದೇ ಕುಡ್ ಬಿ ಒನ್ ಮೋರ್ ಕನ್ಫ್ಯೂಷನ್ ದೇ ಮೈಟ್ ಹ್ಯಾವ್ ಪ್ರಿಪೇರ್ಡ್ ಫಾರ್ ವಿಜಯನಾಥ್ ವಿಠಲ್ ಶೆಟ್ಟಿ ಆಲ್ಸೋ ಆ ರೀತಿ ಆರಕ್ಕೆ ಕೊಡ್ತು ಬಿಡ್ಕ Nellu, fantastic as usual. Nothing new. Panda Prati Sartila, you have been fantastic. Every show has been fantastic. Shashirajna, especially today, was hats off. Barishok Bandar Shashiraj. Nadu tonji miss atanu. Nikla dialogue konji marattu bodu nadike dada pandini. Aw kadeke irverigla marattu bodu. Oji kadeke avle buddiyaru kadeke ajji battu. But overall it was fantastic. Very good performance, Nellu. Idala Patir Reggie, you have been a professional and you have acted like one. Beautiful. Thank you. Hats off. Okay, last but not the least, Shashiraj Kavur sir. Nellu. Sir. Super. Thank you. Mooji character la equal role kortar. Nadu tora nikulu mami lakondu seeda poyirate. Pora bejaranda ayyo mami popina kuda untu neddettinu vandu. Oka kuda battiru bari ಖುಷಿ ande. ಅಂದಿದ್ದು ಮಾಮಿ ಮರ್ಮಲ್ಲು ಬೊಕ್ಕ ಮಗನ ನಡುತ್ತ ತುತ್ತ ಮುತ್ತ ಬನ್ಪನಂಚಿನ ಕಾನ್ಸೆಪ್ಟ್ ಅವು ನೆಡ್ಡೆ ಮೇಂಟೈನ್ ಮಲ್ತಂದು ಪೋತಾರೆ ಬೊಕ್ಕ ಪ್ರತಿ ಒಂಜಕ್ಕಲ್ಲ ಲಾಜಿಕ್ ಕೊಡ್ತಾರೆ ಇತ್ತೆ ಈತ ಬತ್ತಿನ ಟೀಮ್ಡ್ ಕೆಲವು ಟೀಮ್ ಖಾಲಿ ಕಾಮಿಡಿ ಪಂಚಸ್ ಇತ್ತೆ ಎಸ್ ಎಮ್ ಎಸ್ ಬರ್ಪನಂಚಿನ ಕಾಮಿಡಿ ಪಂಚಸ್ ಮಾತ್ರ ಮುಖ್ಯ ಉದ್ದೇಶದ ಇದು ಅವೇನು ಅಲ್ಪ ಪಂಚ್ ಮಲ್ತೊಂದಿತ್ತು ಬಟ್ ನಿಖಲ್ ನೆಟ್ ಎಸ್ ಎಮ್ ಎಸ್ ದ ಕಾಮಿಡಿ ಇತ್ತಂಡಲ್ಲ ಆಯ್ಕೊಂಜಿ ಒಂಜೆ ಲಿಂಕ್ ಕೊರೊಂದು ಬೈದಾರೆ ಕಡೆಗೆ ಶಿವ ಸರ್ ಪಣ್ಲಕ್ಕನೆ ಎಂಡ್ ಈ ಬ್ಯಾಟ್ ಪತ್ತಿನಕ್ಕೆ ಅವಡು ಆತನ ಬೊಕ್ಕ ಪ್ರೆಗ್ನೆಂಟ್ ಆದ ಬ್ಯಾಟ್ ಪತ್ತಿನ ವಿಷಯಕ್ಕೆ ಇರುವಂಜಿ ಆ ಲಾಜಿಕಲ್ ಎಂಡ್ ಕೊಡ್ತಾರೆ ಇಟ್ ವಾಸ್ ವೆರಿ ಗುಡ್ ವಿ ಎಂಜಾಯ್ಡ್ ಅ ಲಾಟ್ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಸರ್ ಓಕೆ ಬಾರಿ ಈ ಶೋಕು ಪರ್ಫಾರ್ಮೆನ್ಸ್ ಕೊಡ್ತಾರೆ ಎಂಗ್ಲೆಗ್ಲ ಖುಷಿ ಆನೆ ಆ್ಯಂಡ್ ಒಂದು ಬಡದಿ ಮದಿ ಮಾಯಿ ಬೊಕ್ಕ ತೋರಾಯಿನ ಅದು ತೋರಾದೆ ಮದಿ ಮಾಯಿನ ಇದೆ ತೋರ ಮಲ್ತೀನಿ ಇವಾಗ ಹೆಂಗೆ ಅರ್ಥ ಆಯ್ತು ಮಲ್ಲ ಅಂದ್ಬಿಟ್ಟೆ ಸೊ ಎನಿವೇಸ್ ವಿಶ್ ಯು ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು